బొట్లే బొట్ల ఇంచిన బొట్లే ఇల్లు తూన బొట్టుండేవు ఒట్రాచి బొట్టు వచ్చి ఆజన పనుపు అది గోలాండల ఉండ ఈ దని ఉంది అని కైటి పతున్నా పతన్ రాపు ములిపాయ మేరడం అంత కాసుండు ಮುಲ್ಪ ಜೋರ್ ನಲ್ಪಲೆ ಪರ್ಬುಲ್ಟ ಕಾಸುಂಡು ಮುಲ್ಪ ಅಷ್ಟೇ ನೀವು ಅಲೆ ಮಾರ್ಲೆ ಕೊರ್ಬುಲ್ ಕೊರ್ಪಿನಲ್ಕ ತೂಜೇರು ಕುಲೊಂದು ತೂ ಒಂದುಲ್ಲೇರು ಕುರ್ಲೆ ನಮಸ್ಕಾರ ನಮ್ಮ ನಮಸ್ಕಾರ ಈರು ಕಾಲಿ ಕುಲೊಂದು ನಂಗೆ ಈತ್ ಬರ್ತು ನಾಲ್ತ ಮಾರ್ರೆ ಏರು ಎನ್ನಿದ್ದು ನಾನು ಈಗ ನಟು ನಕಲು ಒಂದು ಸರ್ತಿ ಕೂಡ ನಲ್ಲಿ ಕೊಡ್ಗೇರಿ Corpo castas. Engkana. Anjir dete injir Korea rati. Kolla dete kolla. Wachan. Barbana. Barba. Ella last dan engkala ne indu. Tola nalikeda. Icon support mantarna. Poi. All boy. Boy, nika joy pundane. E boy nalipun engkala bacchu nenkle. Bacchu nenchina. Marle leka. Appo yan tuna kadala 500 korpunu madidini. Korni 200. Warna yogyate raatalla Korea rata. ಯಾಪಲ ಕಾಸ್ಟ್ ಕಮ್ಮಿ ಅಂಡ್ ಎಲ್ಲ ಬಾತಾರೆ ಅಲ್ಲಿ ಅಕಲ್ ಕೊರ್ಪುನಿ ಮಲ್ಲ ನಮ್ಮ ಮಿತ್ತು ಒಂದು ಮೋಕೆಟ್ ಕೊರ್ಪುನಿ ಮಲ್ಲ ಗಾಡಿ ಉಂಡು ಇಲ್ಲುಂಡು ಗಾಡಿ ಇತ್ತನ ಗಾಡಿ ಮಾರ್ದಾರ ಕಾಸು ಹೋಗುದು ಅನ್ ಮನ್ಪೋಚ್ ಕೊರ್ಬೇಲೆ ಐ ಒಂಚೂರು ಬೆಚ್ಚದೆ ಅಲ್ಲಿ ತೊಂಬ ಇದ್ದೀನಿ ಪರ್ಸವತ್ತರ ಜನ ಇದ್ದೀನಿ ಹಾಕಿ ಅವೇ ಏಸದಕ್ಲೆ ಕಾಸು ಕುರ್ಜಿ ನಮ್ಮ ಬೇಕರ್ ಮನ್ಪುರ್ ಬಲ್ಲಿ ಅಕಲ್ ಪಾಪ ಅಕಲ್ ನಮ್ಮ ಕೊರ್ಪುನ ಮಲ್ಲ ವರ್ಷಗೊರ ಅನ್ನಲ್ಲ ದಪಕ್ ದಪ ಆಯ್ಸ ವರ್ಷಗೊರ ಆಯ್ಸ ಅಂತ ಕೊರ್ಪುನ ವಿಷಯ ಆಯ್ತು ಈತು ಮಲ್ಲ ಇಲ್ಲುಂಡು ಗಾಡಿ ಉಂಡು ಸ್ಕೂಟರ್ ಉಂಡು 200 ರೂಪಾಯಿ ಕೊರ್ಪಿನಿ ಮಂಡ ಅರ್ಥ ಉಂಡು ನಿನ್ನ ಲೆಕ್ಕ ಇಂಚ ಅಕಲ್ ಇಲ್ಲಿ ಮಾರ್ದು ನಿಕ್ಕ ಕಾಸು ಕೊರೋಡುಂದ 500 ಏಸ ಬಾರ್ ಬಂದು ಸಾದಿ ಬಜನೆ 500 ಅನ್ನಲ್ಲ ಕೊರೋಡು ನಮ್ಮದಾದ ವರ್ಷದ 375 ದಿನ ಬರ್ಪನ ನಮ್ಮ ಬರ್ಚಿ ಬಾನು ಈ ವರ್ಷ ಈ ಸಾರಿ ಪಾರ್ಥ ಬತ್ತೊಂಡ್ರೆ ಈ ಬೈದ ನಿನ್ನ ಈ ವರ್ಷದ ಮಾತ್ರ ಬಾತೀರಿ ವರ್ಷದ ಬಾತೀರಿ ವರ್ಷ ಯಾನ್ ಹಿಂದೂ ಎಲ್ಲ ಇನ್ಗೆ ಎತ್ತೋ ಸರಿ ಬತ್ತು ಬೋತೀವಿ ನಂಗೆ ದಾಳಕ್ಕೆ ದಿನ ಮಧ್ಯಾಹ್ನ ಬರ್ತು ಗಂಜಿ ಬಾರ್ತೀರಿ ಎಡ್ಡಾಂಡ್ ಯಾನ್ ಬತ್ತೊಂದು ದಿನ 200 ಕೊರಿಯರು ನಿನ್ನ ಮನೆ ಅಂಡ 50ನೇ ಕೊಡ್ತೀವಿ ಅವು ಯಾನ್ ದೆತ್ತೊಂದು ನೆಟ್ 200 ಒಂದು ಗೊತ್ತಾಗ್ತದೆ ಇದರಿಂದ ಈ ದೆತ್ತೊಂದು ಎಂಡ 100 ಬಂತು ಅವಳು ಹೆಂಗೆ ಮಂಡ್ಯದುಂಡು ಅವ ನಟುನೆ ಬಲ ಬೈ ಬಡಿ ಆಯ್ತು ಬೆಡಿ ಬತ್ತ ಸಮಾಜಿ ಮಾಡಿ ಪಡ್ಕೆ ಬೆಡಿ ಬತ್ತ ಪಡ್ಕೆ ಆಯ್ತು ಮಾಡಿ
ನಮಸ್ಕಾರ ಪರಬಲೆ ಎಂಚಲ್ಲರು ಎಸ ಬಂಡವೇ ಮಾರನೇ ಮೇತಿ ಇಲ್ಲು ಬಾರಿ ಸೋಕುಂಡು ಕಾಸು ಕಮ್ಮಿ ಮಾತ್ರ 500 ರೂಪಾಯಿಗೆ ಕಾಸು ಕಮ್ಮಿ ಏರೇಕ್ ರಡ್ಡೇನಾ ನಮಸ್ತೆ ಅಕ್ಕ ಎಂಚೊಲ್ಲಾರು ಏಸ ತೂ ಯಾರು ಮಣಿ ಪೂಜಾರು ಎಲ್ಲ ಕೊರ್ಪುಜಾರು ಬರ್ಪುನತ ಅವಳು ಉಂಡು 500 ಈರು ಪಣಿಲಕ 500 ಕೊರ್ರೆ మళ్ళీ జీరు కొరినా ఈరు కొరినా ఆరు నూదు కొరినారు అవి అంటూ తెరును తెత నోటు నిన్నలక ఇంక మంజల్ సిక్కిజ్జి ఇంక సమతోజు నోటు ఆ కల్లారు ಯಾ ನೂದು ಅನ್ನೋದೇ ನೀನು ಇರ್ನುದು ತಿತ್ತಾನ್ಲ ಗೊತ್ತಾಂಡ ಪುಣ್ಯ ಇರ್ನುದು ಬರ್ಪಕ ಬೊಕ ಮಾರನೇ ಮಾತ ಮಾರನೇ ಮಾತ ದಿಲ್ಲ ಹೌದಿಲ್ಲ ಓ ಏರೆ ಮುಳ್ ಬೆಗಾರ್ನು ಹಾಯ್ ನಿಮ್ಮ ಕಾಲಿ ಬೇಕಂಡ ಕಾಸು ಗೆತ್ತನ್ನಗ ಬೇಕಾರು ಜಾ ಕಾತೆ ಲೆಕ್ಕದ ಕೊಡ್ಪುನಿ ಆತೆ ಮಾತ್ರೆ ಬಟ್ಟರೆ ಉಂಡು ಈ ಬೆಡಿ ಮಾತ ನಂಜು ಬಾಯ ಸಾವು ಬೊಟ್ಲೆ ಕುಡೋರ ಬೊಟ್ಲೆ ಮೇ ಬೊಟ್ಲೆ ಇಂಕತ್ತಿ ಬೊಟ್ಲೆ ಬೊಟ್ಲೆ ಆಬೇದ ಏನೊಂದು ಭತ್ತಲೆ ಬಕ್ಕದಿಲ್ಲ ಏನು ಕಾಸು ಲಗಿತ ನೋಡು ಅವೆನ್ಲ ಪತ್ತ ನೋಡು ದಾಲಾಪುಜಿ ಸೈಪುಜ ಭತ್ತ ಚಿನ್ನ ಮಾರ ಈ ದನ್ನಿ ಒಂಜಿ ವೇಸನ ಪತ್ತೊನ್ನ ಮಂಡವು ಓಲಂಡಲ್ ಉಂಡ ಏರ್ ಬೊಟ್ಲೆ ತನಿ ಈ ಸರ್ತಿ ಬೊಟ್ಟುನಗೆ ಇರುವ ಅಲ್ಲ ಯಾನ್ ಪಂಡೆ ಬೊಕ್ಕ ಬೊಟ್ಟುಡು ಈ ಜನ ಕಾಲಿ ನಲ್ಪುನ ಬೇಲೆ ಅವು ತಾ ಸೆಂಚು ಕೊರ್ಲೆ ಆಯ್ತು ಬೊಟ್ಲೆ ಎಂಕತ್ ಬ್ಯಾಂಡ್ ಬೊಟ್ರೆ ನೋಡು ಸತ್ತವಲ್ಲ ಹೆಂಗ್ ಬಚ್ಚಿನು ನನವಲ್ಲ ಯಾನುಲ್ಲ ತನಕ ಸಂಬಳ ಯಾನ ತಗೊರ್ತೀನಿ ಪೊಯ್ Dani. Itu poinnya tetan. ఏ పండు జాస్తి ఇచ్చి అరంజి షట్రు 500 కొరియేది ఒక పొరుబు కాలి 100 కొరిని ఇత్తొంజి 5 కాలి ఆజిను 5 ಮಾತ್ರ ಹೆಚ್ಚಾತಚಿ ಮಸ್ತ್ ನಾಳೆ ಹಿಂದಿಲ್ಲ ಪೋಯತೆ ಅವಂ ಪುರನಿಕಲ್ ತೋರೇಜಿ ನಿಕಲೆ ಬೇಲೆ ಒಂದು ಬೊಟ್ಟನ ಬಲ್ಲೆ ಬೈಡಿ ಯಾನ್ ಕೊರ್ಪೇತ 2 ಗಂಟೆಗೆ ಹೋದವಳು ಒಲಂಡಲ್ ಉಂತಂಡಾಂಡತ ಆ ಜನಟ ಮಾತ್ರ ಪಂಡ್ರೆ ಬಲ್ಲಿ ಮಾತ್ರ ಅದು ಭಯಂಕರ ಚೋರ ತುಲೆ ಒಂದೇನು ಯಾನು ಪತ್ತ ನೋಡು ಕೈ ಇಟ್ಟು ಬಂಡ ಒಲಂಡಲ್ ಉಂಡ ಇಡೀ ಈತೆ ಮುರಾನಿ ಪಂಡ ಆಜಂ ಬೊಟ್ಟಿನ ಪಂಡ ಬೊಚ್ಚಿಂಚಿನ ಇತ್ತೆ ಅವ್ವೆ ದನಿ ತಲ್ಕಮಲ್ಪುಂಡತ ಒಲ್ಲ ದನಿ ಇತ್ತನಿಗೆ ದುಂಬು ಅನಿ ಎಂಕ ಮಾತ್ರ ದನಿನ ಮರ್ಯಾದೆ ಕೊರೋರು ನಿಕಲು ಬಲೆ ದೋಸ್ತಿನ ಇಲ್ಲಡೆ ಮತ್ತೆ ಮಾರೆ ಗೊತ್ತದ ಇಲ್ಲ ದೋಸ್ತಿನ ಇಲ್ಲ ಅಂಡ ನೆಟ್ ಬತ್ತಿನ ಪೂರ ಕಾಸಿ ಅಂಕು ಬೇಪಂಡ ಯಾನು ಬಂದು ಬೈದೆ ಬೇತೆ ಇಲ್ಲದ ಪರ ಪಟ್ಟನ್ಗ ಮುಲ್ಪದ ಒಂಜಿ ಇಲ್ಲದ ಪಾತ್ರ ಕೇನ್ರಿಚ್ ಅಣ್ಣರೇ ಬತ್ತನ ಅತು ಉಪ್ಪಡು ಉಲ್ಲೆ ಬರ್ಪುನ ತೋಜು ಮಾರೆ ಮುಲ್ಪ ಎಂಬೆ 4 ಗಂಟೆ ಎಂಬೆ ತಿಗಲೆ ಬೊಟ್ಟಿ ಲೆಕ್ಕ ಬೊಟ್ಟಿ ಬರ್ಪುನ ತೋಜು ಬಂಡ ಕಾಸು ಗೆನ್ಪಡತ ನಮಕ್ ಏತ್ ಕೊರ್ಪೇರ್ ಬಣ್ಣದಿರ ಗೊತ್ತು ಕಾಸು ಗೆನ್ಪೇರ್ನ ಕಾಸು ಬಂಡ ಒಲ್ತ ದೇವಸ್ಥಾನದ ಕಾಸು ಗೆನ್ಪುನ ಕೆಲವು ಸರ್ತಿ ಯಾಕಲೆ ಕಾಸು ಇತ್ತು ಜನ ಬಾಕಿಲೆ ದೆಪ್ಪುಜೆ ಬಾಕಿಲ್ ದೆಪ್ಪ ಸನ್ಯಾಯ ಕೇನು ಆ ಜನಟ ಭಯಂಕರ ಕಾಸುಂಡು ಆ ಜನ ಒಲ್ಪ ಕಾಸು ದೀಪುನ ಐಕೆ ಗೊತ್ತುಜಿ ಬಾ ಚಿಂಜ ಕಾಸು ಇತ್ತಿನೇನೆ ಬಿದಾಯ ಬರಪುಜಿ ಕಾಸು ಚಿಲ್ಲರ್ ಇತ್ತಿನೇ ತಕ್ಕದ ಕೋಪೆ ಅಂಚಿ ಈ ಹೆಂಗ್ ಕಲ್ಪಾರ ಬರುಚಿ ನಿನ್ನೆ ಎತ್ತು ನೈನ್ ಮಾತ್ರ ಮಾಡು ನಿನ್ನ ಏತು ವರ್ಷದ ದಿಂಚಿ ಕರಡಿ ವೇಷ ಭುಜಬಕ್ಕ ಮಾತಾಡ ನನಗೆ ಕೆಂಪು ಬಿಡಾದ್ರ ಹಾಯ್ ಆ ನಮ್ಮನೆ ಬಗುಳುವೆ ಮುಟ್ಟಿಗಾಸ್ತೆ ಏನು ಈ ವರ್ಷ ಬತ್ತ ಮೇ ನಿಖಲ್ತಾ ನಾ ನೋಟು ಸೇರೋ ನೀನು ಮಾರ್ಲೆ ನಮ್ಮ ಬಿಡುವ ಮುಟ್ಟಿಗಾಸ್ತೆ ಬರ್ಲಿಲ್ಲ ಬಂತು ಜನ ಒಂತೆ ತಗಡ್ ಬೆಚ್ಚ ಮಾರೆ ತಗಡ್ ಬೆಚ್ಚತ್ತು ನಾ ಪಾತೇರ್ ನಿನ್ನೆ ಬಗ್ಲು ಇಕ್ಕಿನ ಪೂರ ಬಗ್ಗುಳ್ನ ಅರ್ಥ ಅಂಡತ್ತ ಈತ ಪರ್ಚು ಬತ್ತೊನ್ನೆ ಮಾತು ಮೀನು ಊಳನ್ನು ಉಂಡ ಮರೆ ಪರ್ಚು ಬತ್ತೊನ್ನೆ ಆಯ್ನ ಇಲ್ಲ ತೊಂಬೊಂಡೆ ಹೆಂಗೆ ನಲಿಪೋಡಿಗೆ ಆ ಕಾಸು ಆಯ್ಕೆ ಇನ್ಕೇನು ರೆಜ್ಜಿಗೆ ಇಂಚೂರು ಬೊಟ್ಲೆ ಬೊಟ್ಟು ಜೋರು ಬೊಟ್ಟು ఎన్న అందాజీ ఎండ పని వచ్చి నిన్న పప్పడం బిడ పని అతే ఎండ దే పని ఎన్న అందాజీ ఓల టాయిలెట్ డుల్లే రమణ టాయిలెట్ దిక్కున బర్ర ಹೆಚ್ಚಿನಂಚ ಟಾಯ್ಲೆಟ್ ಕಾರ್ ಜಾರ್ದ ಕಾಲು ಉಲೈ ತಿಕಲ್ತು ನಾನು ಪೋಯಿನ ಸೈಡ್ ಪೋಯಿನಿ ನಿನ್ನ ದೋಸ್ತಿನ ಈ ನಮ್ಮನೆ ಏಸಪತ್ತೊಂದು ಬತ್ತದು ನಿನ್ನ ಹೆಂಕ್ ನಿಜವಾದ ಹೆಂಕಲ್ನ ಏರ್ ನನ್ನ ಸಂಬಂಧಕ್ಕೆ ಎಲ್ಲೆಡೆ పోతుండಲ್ಲ ಒಂದು 10-30 ರೂಪಾಯಿ ಕೊಡ್ತೀವಿ ಇತ್ತೆ ಕರಡಿ ಏಸಾಗ ಒಂಚೂರು ನಾಯ್ತು ಕರೆ ಆಯ್ತು 30 ರೂಪಾಯಿ ಹೆಂಗೆ ನಮ್ಮ
మూజికి వస్తే విమాలు తినిపుణ్యా ఎన్న వైరస్లు వచ్చింది నరక్క నీకు కంటొచ్చే నువ్వు కరెక్ట్ చేసావు తరే కట్టలేదు ಬಯ್ಯ ಮುಟ್ಟ ಮನಿ ಪಂದೆ ಕುಲ್ಲು భయ్య ముట్టత్తు కాండ ముట్టాల పని కుళ్ళుడు దయపండి అక్కడ తాసే దక్కలు ఎంకలు అయితే మూడు నెట్ వచ్చేత ఏం రప్ప తాసే ఉబ్బి అందండి అయిపోయి ತಾಸೆದಕಲು ವೇಸದಕಲ್ನೊಟ್ಟು ಪಾತೆರ್ರೆಜ್ಜಿ ಓಕೆ ತಾಸೆದಕಲು ವೇಸದಕಲ್ನೊಟ್ಟು ಪಾತೆರ್ರೆಜ್ಜಿ ಪಾತೆರ್ರೆಜ್ಜಿ ಪಂಡೆ చేరుకనే భాయ్ నీ పట్ట మంది వంజ పెట్టి సంజ మరలకి మనపరలే ఇంకా డెప్ చెప్పుతారు అచ్చి అంచే త్యాను నిక్లే బచ్చుండత ఐకు పడతాడ చేరక నెరపండి అంచాదు ನಮ್ಮ ಬಚ್ಚಲ ಗೊತ್ತವರು ಕಾಲಿ ಪರ್ಸು ಕೊತ್ತನು ಬಿಟ್ಟು ಮಲ್ಲ ಜನ ಅಂದತ್ತೆ ಉಂತು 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 ಕೊರು ಇಲ್ಲ ನಿಕ್ಲೆ ಇತ್ತ ಬಚ್ಚು ಜೋತ ಅವು ತ್ಯಾರಡು ಕುಲ್ಲಿ ಬಿಟ್ಟು ಬಚ್ಚಲ್ ಕಮ್ಮಿ ಬತ್ತೆ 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 ಲಕ್ಲೆ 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 ಬಟ್ಟಿ ಬಟ್ಟಿ ఆయన ಮುಸುಂಟು ಒಂದು ఆయన ముసుంటు ಒಂದು ಬೊಟ್ಟು వచ్చి ఒక్కడి బొట్టున వచ్చి లేకింది ఆయన ఒట్టికి నమ్మల్ని మరలి ఎందుకంటే జాగ్రత్త ఎడుపులే ಅತ್ತೆ ಇನ್ನ ಎಂಚ ಕುರ್ಚಿಡು ಕುಲ್ಲಾರೆ ಗಣ ದಿನ ಮುಲಿಯಾನ ಬೇತ ಇಲ್ಲಡೆ ಪೂಜಿ 5 ನಿಮಿಷ ಲೇಟ್ ಆವು ಮಲ್ಲೆಜ್ಜಿ ಪಂಡ್ರ ಪೂಜಿ 5 ನಿಮಿಷ ಅತ್ತ ಬತ್ತದೆ 25 ಆಂಡು ಏರ್ಲ ಅತ್ತು ಪಂಡ್ರ ಪೂಜಿ ಜೊತ್ತರು ಕೆಲವು ಸರಿ ಎತ್ತಿನ ಲೆಕ್ಕ ರಾವಂದೆ ಪೋಯಂಡೆ ಆ ಏತು ಬತ್ತು ಬರುವಿ ಮುಜಿಗಸ್ತೆ ಇಜ್ಜಿಡೆ ಯಾನ್ ಬೊಕ್ಕ ಫೋನ್ ಮಲ್ಪ್ಯಾನ್ ಫೋನ್ ಮಾಡ್ಬೋ ಫೋನ್ ಮಲ್ತಿ ಕೇನ್ವೆ ಒಂತೆ ನಲ್ಪು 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 ನಲ್ಪರೆ ಮರಲತ್ತ ಖಾಲಿ ಮ ನಲ್ಪರೆ ಹೆಚ್ಚೆ ದೊಮ್ಮು ಬೇಗಾರ ಅಂತ ಸಾಯಿಪು దాని కోల్డ్ అని తెచ్చుకోరలే నా చేసిన దాన్ని పైపు డే కొర్పే పర్పణ దొమ్ము కాపుండే తులే ఇది ఇలా చండి పుండి అతను ఇదే దాని కొట్టు నిక్క ఇదే షర్ట్ ఇది ముందు కూడా చుట్టండు మళ్ళీ ಯಾನ ಆತ ಸಸರಾದ పోయిన ಮಾರೆ ನಿಕ್ಲೆ ಪೂರ ಜನ ಎನ್ನನೇ ನೆರಪಿನಂಡ ఒక ಯಾನ್ ಬೇಕು ಅತ್ತಿ ಎಂಕೆ ಎಂಚ ಚಂಡಿ ಅಂದ್ ಇದೇ ಎಂಚ ಅದು ಮಾರೆ ಲೇದಾಲ ಆತ ಜಾಂದ್ ಕಂಪ್ಲೀಟ್ ಚಂಡಿ ಗೊತ್ತುಂಡ ನಿಕ್ಕು ಯಾನು ಮಾತ್ರ ಮಣಿಪುರಿ ದೇವಂಡ ಕರಡಿ ಏತ ಪಾಡಿ ಪಕ್ಕ ನಮ್ಮ ಬೇಕಾರನ್ನು ಪಂಡ್ರೆ ಅಲ್ಲಿ ಅವು ಏತ ಪಾಡಿನಾಡು ತುಂಬ ಆಲೋಚನೆ ಮಾಡ್ಬೋಡು ಓ ಇನ್ನೇನು ಪೂರ ಕವರ್ ಪಾಡಿನ ನಮಕ್ ಚಂಡಿ ಆಪ ಐಕೆ ಆ ಕಡೆ ರೀತಿ ಇಲ್ಲ ಪೊರ್ಪುನಕ್ಲ ಇಲ್ಲ ಪೋಂಡತ್ತ ಅಪ್ಪಾಗ ಹಿಂಗೆ ಮೇಯ್ನೀರು ಬೈದಿನಿ ಮಾರೆ ಪನ್ನೀರ್ಲತ್ ನೀನು ಪೂರ ಗಿಟ್ಪೊಚ್ಚ ಮಕ್ಕ ನಾ ಡೇಜ್ ನಲ್ತು ಡೇಜ್ ನೆಲೊಟ್ಟು ಮತ್ತೆ ಇಂಚ ಬರತ್ತೀಜ ಅಪ್ಪಾಗ ನಮ್ಮ ಬುಡ್ದ ನಾ ತೋರು ಸ್ಮೆಲ್ದುಲ ಎಲ್ಲ ನಾನು ಕರಡಿ ವೇಸ ಪಾಡ್ನೆ ಮತ್ತೆ ಗೆಟ್ಟು ಸಾಯ್ತು ಇದಾಡ್ನ ಉಲೈ ಪಾತೆರ್ನಕ್ಕೆ ಫೋನುಡು ಪಾತೆರ್ ಅಪ್ಪ ಜೂಲ್ಲೆನ್ನ ಜೂಲ್ಲೆ ಬಂಡ ಪಾತಿರ್ಬೇಕೆ ಮೇ ಜೂಲ್ಲೆನ್ನ ರಡ್ಡು ಜನ ಜೋಕುಲು ಅಮೆರಿಕೋಡು ಉಲ್ಲೇರು ಅಕಲ್ಡ ಕೇನುವೆ ನಮ್ಮನದು ಏತ ಕಾಸು ಕೊರೋಡು ಏತ ಸಾರ ಕೊರೋಡು ಅಣ್ಣ ಐನ್ಲ ಕೇಂದ್ರಂಡು ಏಸದಕ್ಲಿ ಅವಳ ಕರಡಿ ಅತ್ತ ಅಕುಲತ ಪಿಲಿಕ್ಕೆ ಕೊರ್ಪುಂಡು 5,000 10,000 ಮತ್ತೆ ಇತ್ತ ಕೊರ್ರೆ ಶುರು ಮಂದೇರು ತುಂಬ ಅವಳ ಜನ ಇವ 10 100 ರೂಪಾಯಿವನ್ನ ಆಂಡಾಡಿ ಇತ್ತ ಪಿಲಿ ತಕ್ಲಿಗೆ 5,000 10,000 ಲಕ್ಷ ರೂಪಾಯಿ ಮತ್ತೆ ಕೊರ್ಪೇರು ಅಂಚ ನಮ್ಮ ಕರಡಿಗೆ ಅಂಚ ಮತ್ತೆ ಉಂಡ ಆ ಕರಡಿ ಅಂಚ ನಲ್ಪುಂಡ ಪಿಲಿ ಅಂಚ ನಲ್ಪುಜ ಒಂಜೊಂಜಿ ಪಿಲಿ ನಲ್ಪುಣಿ ಎಂಚ ತೂಡು ಅಯ್ಯೋ ಶೇ ಕರಡಿ ಇಂಚ ಪುರ ನಲ್ತಂಡ ಏತ್ ಒಂಜಿ 50 ರೂಪಾಯಿ ಅಂಡಲ್ ಕೊರ್ವೇರ ಪಿಲಿಕ್ಕೆ ತಾಕತ್ತುಂಡು ದುಂಬೆ ಉಂಡು ರಿಜಿಸ್ಟರ್ಡ್ ಆತ ನಾವು ಪಿಲಿಕ್ಕೆ ತಾಕತ್ತುಂಡು ಕರಡಿಗೆ ಆತ ತಾಕತ್ತಿಚ್ಚಿ ಹೌದಾ ನೀ ಕರಡಿ ಅಂತ ದಮ್ಮು ಕಮ್ಮಿಗೆ ಕರಡಿದ ಹೇಗಿಂದಿಗೆ ಕರಡಿ ಮಾತ ಬೊಕ್ಕ ಬೈದಿ ಪಿಲಿ ಶುರುವಾಯ್ತು ಅಂಚಾದ ಪಿಲಿಕ್ಕೆ ಪೋಡಿವೇರು ಕರಡಿ ಪೋಡಿನ ಕಮ್ಮಿ ಕರಡಿ ಎಂಚಿನ ಅಂದಿಕೆಂಡ ಕರಡಿ ಪೊಣ್ಣು ಕರಡಿಂದ ಆನುಲೇನು ತುಂಬ ಒಂದು ಪೋಪುನು ಕೊಂಚ ಕಂಡ ನಿತ್ತಿಲೆಕ್ಕ ಅವು ನಿನ್ನ ಅನ್ಕೊಂಡು ಎಂಚಿನ ಮಲ್ಪುಣ್ಣು ಬನ್ನಿಯರು ಸಾಧ್ಯ ಯಾನಂತ ಆನ್ ಕರಡಿ ಈ ಪೋಡಿ ನಿನ್ನೆ ಹಾಕೊಂಡು ಉಲ್ಗೇನ್ ನಮ್ಮ ಈ ಕರಡಿ ಹತ್ತಿಡ ಬೇತೆ ಹೂವೇಸ ಪಾಡಲಿ ಮಾರ್ನೆ ಮೀಕ್ ಬೇತೆ ಪೂರ ಯಾನ್ ಮಲ್ತು ಬಿಡ್ತೀನ ಸುರುಟು ಪೇಪರ್ ದೇಸಬಾರ್ದೆ ಗಂಗಸರ ಬಾಟ್ಲಿ ಬತ್ತೊಂದು ಡ್ರಿಂಕ್ಸ್ ಮ್ಯಾನ್ ಅವು ಎಸಬಾರ್ದೆ ಪೇಂಟ್ ಎಸಬಾರ್ದೆ ಪಕ್ಕ ನಮ್ಮ ಡೋಲನಲ್ಲಿ ಎಸಬಾರ್ದೆ ಕಾಡಮನ್ ಸೇರಿನ ಎಸಬಾರ್ದೆ ಅವು ಹೊತ್ತಂದೆ ನುಂಡತ್ತ ನಮ್ಮ ದುಮ್ಮು ಮತ ಕಪ್ಪು ಪೂಜಿದು ಮಲ್ತೊಂದಿತ್ತೀರಿ ಎಸ ಕೊರಗೇರ್ನ ಅವು ಎಸ ಮಲ್ತೊಂತೆ ಇತ್ತೆ ಮತ್ತೆ ಅವು ಮಲ್ಪೇರ್ನೆ ಬಲ್ಲಿಂದ ಕಡ್ಡಾಯ ಅಂಚಾದ ಮಲ್ಪಿ ಐರ್ದು ಪಕ್ಕ ಅವು ಮಾತ್ರ ಹತ್ತಂದೆ ಪಿಲ್ತಾ ಸಲವಾರ್ದೆ ಪಿಲ್ತೆ ಸಾತನ್ ಪಿಲ್ತೆ ನಮ್ಮ ಬರ್ಪಿ ವರ್ಷ ಕಾಡ ಮನಸ್ಸದ ಪಾಡುಗ ಅವು ಎಡ್ಡೆ ಸೂಟ್ ಆಪ ಕಾಡ ಮನುಷ್ಯರು ಸೂಟ್ ಆಪುನಂದ ಈಗ ಆತೆ ಖರ್ಚುಂಡು ಅವು ಚರ್ಮದ ಡ್ರೆಸ್ಸುಲು ಮಾತಾವಡು ಪ್ರಾಣಿದ ಚರ್ಮದ ಡ್ರೆಸ್ಸುಲು ಮಾತ ಪಾಡ್ನಿ ಈಗ ಆತೆ ಪೊರ್ಲಾನ ಮಾತ್ರ ಕಮ್ಮಿದವು ಅವು ಕಮ್ಮಿದ ನಿಕ್ಕ ಪೇಪರ್ ದೇಸಡ್ಡೆ ಈ ಒರಿಯಪು ಒಂಜಿ ತುಂಡು ಪೇಪರ್ ಬತ್ತೊಂದು ಕೊಡದ ಪೇಪರ್ ದ ಕಾಸಾವಡು ಪೇಪರ್ ದ ಕಾಸಾವಡು ಅವಳ ಬಕ್ಕೊಂಜಿ ದಾಳ ಏತನೆ ಪಾಡೋಚಿ ಅಮ್ಮ ಕಲೆಕ್ಷನ್ ನಿಘಂಟ್ ನಿಘಂಟ್ ನಮ್ಮ ಮಾರ್ನೆಮಿಗೆ ಹೂವೇಸ ಪಾಡ್ಗ ಬಂಟಿನಿ ಮಾರ್ನೆಮಿಗೆ ಕರಡಿ ಏಸ ಎಡ್ಡೆ ಬೊಕ ಇತ್ತದ ಮತ್ತೆ ಒಂಜಿ ಏಸ ಬೈದಿನ ಮಾರೆ ಎಂಟಿ ಏಸ ನಂಗೆ ಕೈ ತೂನಾಗ ಬೇಜಾರಾಪುನ್ ಮಾರೆ ಹೇಗೆ ಪಾಪ ಹಂಚಿದಾಕ್ಲು ಮತ್ತೆ ಬೈದಿರಿ ಬಂಜಿದ ಮಟ್ಟ ಬಂದ್ಬಿಡಿ ನಮ್ಮ ಮಕ್ಕಳನ್ನ ಎಲ್ಲೇ ಅಲ್ಪುನತ್ತು ನಮ್ಮ ಎಲ್ಲೇ ಅಲ್ಪುನತ್ತು ಆಕಲು ಮತ್ತೆ ಔಟೇರ್ನಕ್ಲು ಪಾಪ ಆಕಲು
ಮತ್ತ ಅಡೆ ಹೋಗ್ಬು ಅಲ್ಲಿ ತಗೊಳ್ಳಾಡ್ಸು ಮತ್ತ ಆ ಡ್ರೆಸ್ಸನ್ನು ಮತ್ತೆ ವಾಡು ನಾನು ರಕ್ಕಸ ರಕ್ಕಸೇನ ಪಿಕ್ಕಸೇನ ನೀಲ ಗೊತ್ತಾಗ ಅಂಚಿನ ತೆಲಿಪಚ್ಚಿಯ ಏಸದಾಕ್ಲೆ ತೆಲಿಪು ಎಲ್ಲ ಎಂಕ್ಲೆಲ್ಲ ತೆಲಿಪುಜೇರ ನಾವೇ ಯಾನು ಎಂಕೊಂಚ ಐಡಿಯಾ ಬತ್ತನಿತ್ತೆ ಎಡ್ಡೆ ಕಾಮಿಡಿ ಮಲ್ಪೋಯಿ ನಮ್ಮ ಇಲ್ಲ ಬೋದು ಕಾಮಿಡಿ ಮಲ್ಪೋಯ ಇಲ್ಲ ಕಾಮಿಡಿ ಮಲ್ತಂದು ತೋರ್ಪು ಅಡೆಗೆ ಆ ಶಬ್ದಕ್ಕೆ ಏನು ನನ್ನಲ್ಲ ಬರಡನ್ನ ಶಬ್ದಕ್ಕೆ ಏನು ಮಂಡೆ ಪಾಡು ಅಪ್ಪಗ ಆಯ್ತಾ ಬೇನೆ ಗೊತ್ತಾಗ ಮಂಡ್ಯದಲ್ಲ ಪೋಪು ಜನ ಮಂಡೆ ಅಂತ ಮಲ್ಲೆತಿ ಮಲ್ಲ ಪಾಡು ನಮ್ಮ ಒತ್ತಿಯ ಅವು ಕೆಕ್ಕಿಲ್ ತೋಜುಂಡು ಉಂಟೋಯ್ಪು ಬೇ ಟಮಾಟೋ പോടെ ഇത്തതാതുണ്ട് ಕರಡಿ ತಲಕ ತೋಜಂಗ ನಾಯಿ ತಲಕ ತೋಜ ಫಸ್ಟ್ ಟೈಮ್ ತಿನ್ನಿ ಕರಾಟಿದ ಕೈತೆ ಬೇಡಿ ಇಂಚಿನ ಅವಸ್ಥೆಯ ಹೊಳನ ಉಂಡವೆ ಅದು ಇಂಚಿನ ಒಂಚು ಐತೆ ಗೊತ್ತಾಗ ಏತ ಅನ್ಪಡಂದು ಕರಡಿ ಬಂದ ಕಾಲಿ ಕರಡಿದ ಕೈಟ್ ಬೇಡಿ ಮಾತ್ರ ಈ ಕರಡಿದ ಕೈಟ್ ಬ್ಯಾಗ್ ಕೊರ್ಪು ಜಾನ ಅಂದು ಎಂಗ್ಲೆ ಬರ್ಚಿ ಎಂಗ್ ಬರ್ಚಿ ಬ್ಯಾಗ್ನು ಇತ್ತ ಕೊರೊಚ್ಚಿ ತೂಕ ನಮಗೆ ಆ ಬಾಕಿಲ್ ತರ್ಪುಲೆ ಆಯ್ಲೆ ಕಾಲು ಹೋದು ಬಾಕಿಲ್ ತರ್ಪುಲೆ ಓಕೆ ಈತು ಬರ್ತು ಉಂಟು ದಾಯ ಬಾಕಿಲ್ ತೆಪ್ಪುಜಿ ಅನ್ನ ಹಾಂ ಓ ನಮ್ಮ ಶುರು ಚಂಡೆ ಆತನು ಕೇಸ್ ಪಾಡಿಯರ ಕಷ್ಟ ಬಲ ಇಂಚಿ ಬಲ ಚಪ್ಪೆ ಪಾಡಿ ಬೆಲ್ ಪಾಡಿ ಚಾನ ಚಾ ಮಾತು ಜಾಸ್ತಿ ಬುಡ್ಚಿ ಆಗಲೇ ಕೋಪ ಬತ್ತು ದಾಲ ಕೊರ್ಜೆರಡ ನಮ್ಮ ಪೋಯ ಕೊರ್ಪುನೆ ಈತು ಹೊರ್ತು ಕೊರ್ಪು ಜೇನ ಮರೆ ನರಮಾನಿ ಅಂದ ಅಂಚತ್ತು ಬರ್ಪೆ ಬಣ್ಣದ 100% ಗ್ಯಾರಂಟಿ ಉಂಟು ಅವು ಸೈಡ್ ನಮ್ಮ ಈ ಕೆಲಸ ಅಲ್ಪಗ ವರ್ಷ ಇಡೀ ಒಂದೇ ವೇಷ ಬಾಡದೆ ಪೋಯ ಅದೇ ಬಂಡ ದಿನೋ ಕೊಂಚ 5,000 ಗ್ಯಾರಂಟಿ ಹಾಕೊಂಡು ಬೇತೆ ಊರಿಗೆ ಪೋಯಿ ವರ್ಷ ಇಡೀ ಏಸವಾಡ್ನ ಜನಕ್ಕಳು ಬಿಡುವೇರ ಮುಲ್ತತ್ತು ಬೇತೆ ಸಂಪ್ರದಾಯ ಉಂಡು ಮಾರೆ ಒಟ್ರಾಚಿ ಏಸವಾಡ್ನ ನಾ ದುಂಬು ಪುರ ಕೊಣಮೇರ ದುಂಬು ಮಾತ ದಸರಾದ ಪೊರ್ತು ಮಾತ್ರ ಏಸಬಾಡು ಅಂತೀರಿ 5 ಪಕ್ಕ ಕೃಷ್ಣ ಏಸವತ್ತನ್ ನಮ್ಮ ಅಷ್ಟಮಿ 5 ಪಕ್ಕ ಇತ್ತೆ ಚೌತಿದ ಪಗ ದಾದಾತನ ಗಣೇಶೋತ್ಸವದ ಪಗ ಪಿಲ್ತ ಏಸಲ ಪಾಡುವೇರು ಅಂಚ ಒಂಜಿ ದೇವರನೊಟ್ಟಿಗೆ ಪೋಣ ಒಂಜಿ ಪೊರ್ಲು ಅಂಚ ಪಾಡುವೇರು ವರ್ಷ ಇಡೀ ಏಸವಾಡ್ನ ಕ್ರಮಲಾಗಿ ಅವು ಮಲ್ಪೆರ್ಲ ಬಲ್ಲಿ ಅತ್ತು ನಮ್ಮ ಬೇತೆ ರಾಜ್ಯ ನಿನ್ನ ಕರ್ನಾಟಕ ರಾಜ್ಯನೇ ಬೇತೆ ರಾಜ್ಯ ಅಂಚಿಪುರ ಕಲ್ಕತ್ತಾದ ಅಂಚಿಪುರ ಪೋಂಡ ಇಂಚ ಅಯ್ಯ ಕಲ್ಕತ್ತೋಡ್ಲ ಆತೆ ಮಾರೆ ವಾ ಪೊರ್ತುಡು ಒಯ್ನು ಮಲ್ಪೊಡ ಇನ್ನು ಮಾತ್ರ ಮಲ್ಪೊಡತ್ತಂದೆ ತಿಕ್ಕಿನ ಪೊರ್ತುಗು ಪೂರ ಮಾತ ಪೊರ್ತುಗು ನಿಕ್ ನಿಂಗದೇ ಕುಲ್ಲೆರಾಪುಣ ಇನ್ನೊಂದು ಮುಜೆ ಪೊರ್ತುಗತ್ತ ನಿಂಗುನಿ ಅಂತೇನೆ ನಮಸ್ಕಾರ ಯಾನ್ ನೀನು ಉಲ ಇಲ್ಲರ್ ಮಾಡೋದಿಲ್ಲಡು ಗ್ಲಾಸದ ಪುರ ಶಬ್ದ ಬರೋದುಂಡಲ್ಪ ಅದೇ ಯಾನ್ ಮೇರೆಗೆ ಮಾತ್ರ ಬರ್ರೆ ಬನ್ನಿ ನಿಕ್ಲು ಮಾತಾಡಲ್ಲ ಬರ್ತಾರ ಆರು ಪಂಡ ಕೊಡಿ ಯಾನ್ ಬರ್ಪೆ ಬಂದಿತ್ತೇರು ಯಾನ್ ಒಲ ಚಾ ಬರ್ಪೆ ಅಂದ್ರೆ ಮತ್ತೆ ಬರ್ಪೆ ಬಂಡ ಅಂಚೆ ಯಾನ್ ವೇಷ ಬತ್ತನ್ ಬರ್ಪೆ ಕರಡಿ ಬತ್ತ ಬರ್ಪೆ ಅಂತೀನಿ ವಿಷಯ ಪಂತಜಿ ಎಂಕವು ಶಬ್ದ ತಾಸ ಶಬ್ದ ಇಡ್ಡಾಬಿಟ್ಟೆ ಅಂದ್ರೆ ಅಂಚ ತನ್ನ ಎಂಕಲ್ ಬತ್ತು ಪೊರ್ತಿ ತಾನೆ 1.5 ಗಂಟೆ ಕರಿ ನನ್ನ ಪಕ್ಕಡೆ ಬಟ್ ಮೇರೆ ಪಂತಜರದ ನಡ ಮೇರೆ ಬನ್ನಿ ಎಲ್ಲ ಯಾನ್ ಬರ್ಪೆ ಬಂದ್ರೆ ಅಲ್ಲ ಎಂಕಲ್ ಬತ್ತು ದಾತನತೆ ನಾನು ಚಾ ಬರ್ದು ಪೈ ಬಲೆ ಬಲೆ ಓಲು ಚಾ ಬೇತೆ ನಮ್ಮ ಬಟ್ಲೆ ಎನ್ನಡಾಯ್ತು ಕೊರೇರ ಬಂಡ ಮುಲ್ತ ಕಾಸಿದಿ ಪೂರ ಪಿದೈದ ಕಾಸು ಪುಣಿ ಓ ನಂಗೆ ಕೊಲ್ತಲ್ಲ ಆಪುನು ಕೊಲ್ತಾನೆ ಬೋಡುಂದಿಜ್ಜಿ ಅವೆಂಗಲ್ ಮನಿ ಎಕ್ಸ್ಚೇಂಜ್ ಬೋದು ಚೇಂಜ್ ಮನ್ಪರೆ ಆಪುನತಿ ಪಾತ್ ಪೊರ್ತು ಪೋಡತ್ತ ಎಂಡಣ ಒಂಜಿ ಬತ್ತಿನ ದಾಲ ಒಂಜಿ ಇತ್ತುಂಡು ಅವಲ ಅವು ಪೇರ್ದ ಕಾಸು ಉರಿದಿನ 20 ರೂಪಾಯಿ ಆ ಪೇರ್ದಾಟ ಉರಿದಿನ 20 ರೂಪಾಯಿ ಎರಡು ಉರಿಯುಜಿ ಅರೆ ಬೇಜಾರ ಬಂದ ನಾಲ್ಕು ಪೋಡ್ ಮುಳುಟ ಬತ್ತಿರತ್ತೆ ಅವು ಪಿದೈದ ಕಾಸು ತುಕ ಪಿದೈದ ಕಾಸು ಇರ ಅಪುನಾಣ ಮಾತ್ರ ಆ ಒಂದೇ ದಾನಿ ಅಲ್ಲ ನಲಿಪಾಡು ಅಂಚಲ ಬತ್ತ ನಲಿಪುಲೆ ನಲಿಪೊಡಿ ನಲಿಪಾಡಿ
ಅಲ್ಲ ಒಂಜಿ ಗಲಿಗೇರಿ ದಮ್ ಕಟ್ಟು ಅಪ್ಪ ಯಾನ್ ಕಾಂಡ್ಯಾಡ್ತೀನಿ ಎಂಚ ಅದುಪ್ಪೆ ಉಂತಲ್ಲ ಮಾರೆ ಓ ಓ ತಾಸೆ ಉಂತುದು ನನ್ನ ಉಂತ ಓ ಓ Be like Bola.